Hi ನಮಸ್ತೆ ಮಾತೆರೆಗ್ಲ welcome back to my YouTube channel. ಮಾತಿರ್ಲೆ ಎಂಚೊಲ್ಲರು ಯಾನೆಂತ ಸೌಖ್ಯವಿಲ್ಲೆ ದಾದನ್ನಾಗ ತುಲೆ ಕಾಂಡೆ ಅನಾಗ ದೊಂಬು ಕಾಯುಂಡು ಹೊರರ ಮುಗಾಲ್ ಬರ್ಪುಂಡು ಅಂಚನೆ ಬರ್ಸಂತ ಎದ ಬರ್ಪುಂಡಿಂದೆ ಪಂಡ್ರೆ ಆಪುಜಿ ತೆಡಿಲೆಂತು ಬಡ್ಮಂದ್ ಬುರಿ ಬೆಟ್ಟಿಗೆ ಒಲ್ತುರ್ದು ಪುಡಾಣನ್ ಗೊತ್ತಾಪುಜಿ ಅಂಚ ಒಂಜಿ ಪರ್ಬದ ಕದನಿಲ ಆನಮ್ನಿ ಪುಡ ಒಂದು ಆನಮ್ದ ತೆಡಿಲು ಅಂಚ ಇತ್ತದಂಜಿ ವಾತಾವರಣ ಎದಾಗ ಬರ್ಸ ಎದಾಗ ಗಾಳಿ ಎದಾಗ ತೆಡಿಲು ಎದಾಗ ದೊಂಬು ಕಾಯುಂಡು ದಾಲ ಪಂಡ್ರೆ ಆಪುಜಿ ಅಂಚ ಆತನ್ ನಮ್ಮ ಹವಾಮಾನ. ನಮ್ಮ ಹವಾಮಾನ ಒಂಜಿ ಲೆಕ್ಕೊಡು ಕಾರಣ ಹಾಳವರೆಗೆ ನಮನೆ ಕಾರಣ ದಯಪನಗ ನಮ್ಮ ಗಿಡ ಮರಣ ಮಾತ ಕಡ್ಪು ಆಯ್ನಾತ್ ಪೊಲ್ಯೂಷನ್ ಗಾಡಿಲು ವೆಹಿಕಲ್ ಪೂರ ಜಾಸ್ತಿ ಆಪುಂಡು ಪುಗೆ ಡಸ್ಟ್ ಅವು ಒಂದು ಪೂರ ನಮ್ಮ ಪ್ರಕೃತಿಗೆ ದಾಲ ನಮ್ಮ ಮಲ್ತೊಂದಿಜ್ಜ ಪ್ರಕೃತಿ ನಮನೆ ಹಾಳು ಮಲ್ತೊಂದುಲ್ಲ ಅಂತ ತೋಚುಂಡು. ಅದಕ್ಕೋಸ್ಕರ ಪ್ರಕೃತಿ ಇಂಚ ಪೂರ ವಿಕೋಪಾಗ ಮಾತ ಕಾರಣ ಅವರೇ ಒಂಜಿ ಲೆಕ್ಕೊಡು ಈ ನರಮನಿಯ ಕಾರಣ ನನ ಇಂಚಿನ ಪೂರ ಆಪುಂಡು ಗೊತ್ತುಜ್ಜಿ. ಅಂಚೈತೆ ಕೆಲವು ಮಂದಿರು ಬೆಡ್ಶೀಟ್ ಪೂರ ಉಂಡು ಐನ್ ಪೂರ ಮರಣಿ ಪರ ಅಗುಲ್ಲ ಇತ್ತೆರ್ ಅಂಚ ಅಗಲ ಮತ ಮಂದಿರ ಬೆಡ್ಶೀಟ್ ಪೂರ ಅರ್ಧ ಪಾಡ್ನಿ ಬೊಕ ದಾದನ್ನಾಗ ಐನ್ ಅದಗನ ಅರ್ಧ ಪಾಡ್ನ ಉಂಗ ದೀಂಡ ಮಾತ್ರ ಇಜ್ಜ ಬೊಕ್ಕ ದಾದನ್ನಾಗ ವಾಸನೆ ಬರೆ ಸುರು ಆಪುಂಡು ತುಲೆತಿ ಶೋಕು ಗಾಳಿ ಬರೊಂದು. ಮಧ್ಯಾಹ್ನ ಅವನ್ ಬತ್ತಂಡು ಮಧ್ಯಾಹ್ನ ಅವನ್ ಬರ್ನಾಗ ಬ್ಲಾಗ್ ಶುರು ಮಲ್ತೀನಿ ಬೇಲೆ ಪೂರ ಆವಡತ್ತೆ ಅಂಚಾದ ಬೇಲೆ ಮಲ್ಪುನಾಗ ಹೌದಾಯಗ್ ಕದೆದ ಪೋತಿನ ಸೈಕಲ್ ಬೇತೆ ಸೈಕಲ್ ಬಿಡ್ಲಿಲ್ಲ ಅಕ್ಲೆ ಅವು ಹಾಳಾತುಂಡು ಮಗ ಶೀ ಶೀ ಅವು ಐತ ಸೀಟ್ ಪೂರ ಪೋತುಂಡು ಬಚ್ಚವು ಏಯ್ ಉಂತುಲೆ ಹಂಗೆಪ್ಪ ಕಣ್ಣುಗು ಮಾತ ಕಜೋ ಪೋರ ಬಲ್ಲಿ ಅವು ಕೊನದಿಲ್ಲ ಅವಲೆ ಆ ಸೈಕಲ್ ಸೀಟ್ ಪೋತುಂಡು ದಾಯಕಾಂತಿ ಅತ್ತ ಉಂದು ಪೋತುಂಡು ಬ್ರೇಕ್ ಪೋತುಂಡು ಸೈಕಲ್ದ ಪೂರ ತುಂಡು ಮಲ್ತ್ ಪಾಡ್ದಿ ತುಲೆ ಕಣ್ಣು ಓಪನ್ ಅನ್ಪ್ಲೆ. ಅದಾದನ್ನಾಗ ಈ ಧ್ರುವಿಗ್ ಒಂಚೂರು ಕನ್ನಡ ಇನ್ಫೆಕ್ಷನ್ ಸ್ಟಾರ್ಟ್ ಆಯ್ನಿ. ಎಂಕು ಈ ಫೋನ್ ಪಾತಿರ್ನ ಅಂಚ ಒಂಜಿ ಕರಡು ಉಂತಾರಲ್ಲ ಅಂಚಿ ಇಂಚಿ ಇಂಚಿ ಅಂಚಿ ನಲ್ತೊಂದೆಪ್ಪೊಡು ಇನ್ಫೆಕ್ಷನ್ ಪಂಡ ಐಕ್ ಒಂಚೂರು ಕನ್ನಡ ಎಲರ್ಜಿ ಅಲ್ಕಾಯಿನಿ ಅವು ಮರಣಿ ಅಂಜಿ ಎಂಕ್ಲೆಗ್ ಕಡಲ್ ಮುರ್ಕರೆ ಇತ್ತಲ್ ಅಂಚ ಆಯಿಲ್ನ ಒಂಚೂರು ಮುರ್ಕಾಯಿನಿ ಕಡಲ್ಗ್ ಅಂಚ ಅದು ಕಡಲ್ದ ಏನಾನ ಒಂಚೂರು ಉಪ್ಪು ನೀರ್ದ ಏನಾನ ಒಂಚೂರು ಆಯ್ಜಿ ತೋಜುಂಡು ಡಾಕ್ಟರ್ಲ ಅಂಚನೆ ಪಂಡೇರು ಬೊಕ ಅಂಚ ಆಯ್ಗೊಂತೆ ಕನ್ನಡ ಇನ್ಫೆಕ್ಷನ್ ಆದ್ ರಡ್ಡ್ ದಿನ ಈಗ ಕಣ್ಣು ಓಪನ್ ಮಲ್ಪರೆಗೆ ಇಜ್ಜಿ ಪಾಪ ಕಾಂಡೆಲ ಅಕ್ಕ ದಿನ ಈಗ ಅಂಚ ರಡ್ಡ್ ದಿನ ಪಾಪ ಬಾಲೆ ಕಣ್ಣು ಜಪ್ಪರೆಗೆ ಇಜ್ಜಿ ಮಾರ್ರೆ ಅಂಚಿ ಇಂಚಿ ಇಂಚಿ ಅಂಚ ಒಂತೆ ಪಂಡ ಒಂಜಿ ಕಡೆಟ್ ಕುಲ್ಲುನೆ ಅತ್ತ ಗೊಬ್ಬೊಂದೆಪ್ಪೊಡು ಅಂಚ ಆಕ್ಟಿವ್ ಉಪ್ಪುವೆ ಪಾಪ ರಡ್ಡ್ ದಿನ ಈಗ ಸೋತು ಸೋತು ಪೋಂಡು ಯಾನ್ ಆ ವಿಷಯದಲ್ಲಿ ವಿಡಿಯೋ ಪರೆ ಪೋತುಜಿ ಎಂಕೆಂದು ಮಂಡೆ ಹಾಳಾದ್ ಪೋಂಡು ನಮಕ್ ಏನಾಂಡಲ ತಡೆತೊನೊಲಿ ಜೋಕುಲೆಗ್ ಎಂಚಿನ ಆಂಡಲ ಅಂತೂ ಅಪ್ಪೆಡ್ಲೆಗ್ ಅವಡು ಅಮ್ಮ ಪೊಪ್ಪನಗುಲೆಗು ರಡ್ಡ್ ಜನಕ್ಲ ಆತಿ ತಡೆದೊಂಡ್ರೆ ಆಪುಜಿ ಅಪ್ಪೆಡ್ಲೆಗ್ ಎಂತ ಪನ್ಪಿನ ಬೊರ್ಚಿ ಜೋಕುಲೆ ಚೂರು ಅಂಚಿ ಇಂಚಿ ಆಂಡ ಜೂ ಅಡಿ ಮೇಲೆ ಆಪುಂಡು ಮಾತ ಅಪ್ಪೆಡ್ಲೆಗ್ಲ ಅಂಚ ಇನಿ ಒಂಚೂರು ತೊಂದರೆ ಇಜ್ಜಿ ಬೊಕ್ಕ ದಾದನ ಕಾಡೆ ಮೊರಣೆ ಮರ್ದ್ ಕಂದಿತ್ತ ಮರ್ದ್ ದಾಲ ಕಮ್ಮಿ ಆತುಜಿ ಬೆಳ್ಮಂಡು ಪೋದು ಅಂಚ ಕಾಡೆ ನೀರು ಬೆದ್ರಗ್ ಲೆಸೊಂದು ಪೋತೆರ್ ಅಂಚ ಬೆದ್ರ ಪ್ರಸಾದ್ ನೇತ್ರಾಲಯ ಕಣ್ಣುದನೆ ಹಾಸ್ಪಿಟಲ್ ಲೆಸೊಂದು ಪೋದು ಟ್ರೀಟ್ಮೆಂಟ್ ಮಲ್ದೆರ್ ಅಂಚ ಬಯ್ಯಡ್ ಒಂಚೂರು ಕಣ್ಣು ಓಪನ್ ಮಲ್ತೆ. ಅಂಚ ಒಂಜಿ ದಾದನ್ನಾಗ ಜೋಕ್ಲೆನ್ ನಮ ಕಡಲ್ಡ್ ಮುರ್ಕನಗ ಮಸ್ತ್ ಜಾಗ್ರತೆಡ್ ಮುರ್ಕಾವೊಡಾಪುಂಡು ದಾಯೆ ಪನ ಕಡಲ್ಡ್ ದಾದನ ಕಲ್ಮಶಲೇ ಜಾಸ್ತಿ ಇಪ್ಪುನು ಪಂಡ ಕೆಲವೆರ್ ಮಸ್ತ್ ಜನ ಮುರ್ಕರೆ ಮಾತ ಬರ್ಪೆರ್ ಅತ್ತಡ ಐಟ್ ಕಡಲ್ ಪನಿಬೆಟ್ಟಿಗೆ ಐಟ್ ಪ್ಯೂರ್ ದಾಲ ಉಪ್ಪುಜಿ ಕಲ್ಮಶ ಉಪ್ಪು ನೀರು ಉಪ್ಪು ನೀರು ಎಡ್ಡೆ ಅನ್ಪಿರ ಆಂಡ ಕಣ್ಣುಗ್ ಅವ್ವೆ ಎಫೆಕ್ಟಿವ್ ದಾಯೆ ಪನ್ನಗ ಯಾನ್ ಹಾಸ್ಪಿಟಲ್ ಲೆತ್ತೊಂದು ಪೋನಗ ಕುಡೊಂಜಿ ಆಣಗ್ ಕಡಲ್ಡ್ ಗೊಬ್ಬುದು ಆಯೆಗ್ಲ ಅಂಚನೆ ಕಣ್ಣು ಒಂಜಿ ಕಣ್ಣು ಫುಲ್ಲ್ ದರ್ತುದು ಪೋದಿತ್ತುಂಡು. ಅಂಚ ಜೋಕುಲೆನ್ ನಮ ಕಡಲ್ ಲೆತ್ತೊಂದು ಪೋಪುನಂತೆ ಕೇರ್ಫುಲ್ ಆದ್ ಲೆತ್ತೊಂದು ಪೋಡ್ ಪಂದ್ ಎಂಕ್ ಇತ್ತೆ ಅರ್ಥ ಆಂಡ್ ದಾದನಗ ನಮ್ಮ ಜೋಕುಲೆ ಪನ್ಪುಜ ಕಣ್ಣು ಮಾತ ಮುಚ್ಚಿಲೆ ಇಂಚ ಇಂಚ ಅಂದ್ ಪಂಡ ಎನ್ನ ಮಗಲೆ ಗೊತ್ತಾಪುಂಡು ಆಂಡ ಉಂಬೆ ಒಂತೆ ಪೋಡಿದೆ ಒಂತೆ ಮುರ್ಕಿನತೆ ಅಂಚಾದ್ ಅಂಚಾಂಡ್ ಒಂಜಿ ರಡ್ಡ್ ದಿನ ಪಾಪ ಬಾಲೆ ಕೈ ಪತ್ತೊಂದು ನಡತೊಂದು ಅಂಚಿ ಇಂಚಿ ಪೋಪೆ ಪೋಯಿ ಲಕ್ಕಾಂಡ್ ಅಂಚ ತೊಂದರೆ ಇಜ್ಜಿ ತೇರ್ದ ಐಟು ಒಂತೆ ರಡ್ಡ್ ದಿನ ಅಂತೂ ಫುಲ್ ಬ್ಲ್ಯಾಂಕ್ ಆದಿತ್ತೆ. ಕೆಲವೆರ್ ಕಮೆಂಟ್ ಪಾಡ್ದಿತ್ತೆರ್ ಮೆಸೇಜ್ ಪೂರ ಮಲ್ದಿತ್ತೆರ್ ದಾನ್ಯಕ್ಕ ಇರ್ನ ವೀಡಿಯೋ ಪೂರ ಇಜ್ಜಿ ಒಡೆ ಪೋತರ್ ಸುದ್ದಿ ಇಜ್ಜಿಂದ್ ಅಂಚಾದ್ ಯಾನ್ ವ್ಲಾಗ್ ಪೂರ ಪಾಡ್ರೆಗ್ಲ ಗೊತ್ತುಜಿ ಮಲ್ಪರೆಲ ಗೊತ್ತುಜಿ ಅಂಚ ಇನಿ ವೀಡಿಯೋ ಮಲ್ತೊಂದುಲ್ಲೆ. ಅಂಚ ದಾದನ್ನಗ ಮಧ್ಯಾಹ್ನ ವನಸುಗು ದಾಲ ಇತ್ತುಜಿ ನಿಜವಾದ್ ಮೇರ್ ಉಡುಪಿ ಪೋತೆರ್ ಅಂಚಾದ್ ಉಡುಪಿ ಪೋಯಿನಾರ್ ಬರ್ನಗ ಮೀನು ಕಣಪೆನ್ ಪಂಡಿರು ಕಡಪಾಡಿದ ಅಲ್ಪ ಮೀನು ಗೆತ್ತೊಂದಿರ್ಗೆ ಬೊಕ್ಕ ಮತ್ತೆ ಮೀನು ಪಂಡ ಮುರು ಮೀನು ಮುರು ಮೀನು ಸಾರು ಮಲ್ಪುನು ಅಂಚ ತೋಲೆ ಮುಂಚಿಗ ಮಾತ ತೊಟ್ಟು ಗೆತ್ತದ ನುಂಗಾದ ಪೂರ ದೀತೆ ಇತ್ತೆ ಅದನ್ನಾಗ ಕೈತಲ್ ಕೈತಲ್ ತಂಬಿಲ ಬರ್ತದೆ ಇಲ್ಲದ ನನ್ನ ಅಂತ ಇಲ್ಲಡ್ ಕ್ಲೀನಿಂಗ್ ಪೂರ ಉಂಡು ಪಂಡ ನಮ್ಮ ಉಪ್ಪುನೆಲ್ಲ ಕ್ಲೀನಿಂಗ್ ಮಲ್ಪುವ ಅಂಡ ಇಲ್ಲ ನಮ್ಮ ಇನಿ ಏತು ನಿರ್ಮಲ ಮಲ್ತನಲ್ಲ 2 ದಿನ ಬುಡ್ದು ಕೂಡ ಆತೆ ಆಪಿ ಅಂಚ ಅದು ಕ್ಲೀನಿಂಗ್ ಮಲ್ಪೊಡು ಐಕ್ ಒಂಜಿ ತಂಬಿಲ ಒಂಜಿ 2-3 ದಿನ ಉಪ್ಪುನಾಗ ಮಲ್ಪೊಲಿಂದು ಫುಲ್ ಬಲ್ಲೆ ಕಾಜಿ ಪೂರ ಗೆಪ್ಪೊಡು ಇಲ್ಲದ ಪಂಡ ಇಲ್ಲ ತಂಬಿಲ ಬಂದಾಣ ಜನ ಬರ್ಪೇರು ಕುಟುಂಬದಾಗ ಬರ್ಪೇರು ಅಂಚ ಹೊರತ ಫುಲ್ ಕೆಲಸ ಅದು ಮೀನಿಗೆ ಇತ್ತೆ ಮಸಾಲೆ ಗೆಪ್ಪೊಡು ಮುರು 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 ಮೀನು ಬೊಕ್ಕ ದಾಲ ಮೀನು ಹೆಚ್ಚಿಗೆ ಈ ಕೋರಿಲ್ಲ ಜಾಸ್ತಿ ತಿಂಡ ಅಂತಾರ ಅವು ಆತ್ ಇಷ್ಟ ಆಪುಜಿ ಒಂಜಿಗೆ ಎತ್ತನ ಒಂಜಿ ಬೂರು ಕಂಡನಿ ಒಂಜಿ ಎಂಕ ವಾರಿ ಮಲ್ಲ ಉಪಕಾರ ಅಲ್ದಿರ ಆಗ ಇಂಚಿನ ಒಂಜಿ ಸೆಲ್ಫ್ ಗೆತ್ತೊಂದೇರು ತಲೆ ಶೋಕ್ ಉಂಟಿಲ್ಲ ಮಾರೊಂದು ಬರ್ಪಿನಗಳ ಗೆತ್ತೊಂದಿನಿ ಈ ಸಾಮಾನ್ದ ಡಬ್ಬಿ ಮಾತ ಉಂಡತಿ ಮಾತ ಅಟಿಲ್ದ ಸಾಮಾನ್ದ ಡಬ್ಬಿ ಓಲೋಲ್ ದಕ್ಕದು ಮಾತ ದೀವೊಂದಿತ್ತೆ ಅಂಚ ಅದು ಎದಾಲ ನೆರಂದ್ಲಿತ್ತೆ ದಯಪನ ಮುಲ್ಪ ಫುಲ್ ಗೋಡೆನ್ ಮಾತ ಫುಲ್ ನೆಟ್ ಕಡಪದಲ್ಕ ಇತ್ತಲ್ಲ ಅವಿನ ಪ್ರಗೆ ಇದೆ ಅಂಚ ಅದು ಕಡಪ ಮಾತ ಗಿಟ್ಟು ಈ ಸಾಮಾನ್ದ ಡಬ್ಬಿಲು ಮಾತ ಇವರೆಗೆ ಜಾಗಿತ್ತಚಿ ಅಂಚಾದ ಮೇರು ಒಂದಿನಂಜಿ ಕಂದಿನ ಲಾಯ್ಕ್ ಆತದ ಶೋಕ್ ಉಂತುಲೆ ನೆಡ್ದುಂಬು ಒಂಜಿ ವೀಡಿಯೋ ಮಲ್ದಿತ್ತೆ ನಾ ರೆಸಿಪಿದ ವೀಡಿಯೋ ಐಟ್ ಒಂಜಿ ಜನ ಕಮೆಂಟ್ ಮಲ್ದಿತ್ತಾರೆ ದಾದನ್ನಾಗ ಅಕ್ಕ ಕಿಚನ್ ರೂಮುಗು ಸಾರ್ನೆ ಮಲ್ತದು ಪೈಂಟಿಂಗ್ ಪೂರ ಮಲ್ಪಲೆ ಶೋಕ್ ತೋಜಿನ ಬಂದು ದಾದನ್ನಾಗ ಆ್ಯಕ್ಚುಲಿ ಒಂದು ನಿಗಲೆ ಗೊತ್ತುಜ್ಜಿ ಬಣ್ಣ ದುಂಬುಡು ದಿಂಚಿ ಬ್ಲಾಗ್ ತೂಪಿನಗಲೆ ಗಣ ಗೊತ್ತಾಪುಂಡು ಚೇಂಜಸ್ ದಾದ ಆತನ ಕಿಚನ್ ರೂಮ್ ಬಂದು ಅಂಚ ಒಂದೊಂದು ಕಿನ್ಯ ಕಂಡಿತ್ತೀನಿ ಮೂಲು ಈತೇ ಕಿನ್ಯ ಈತ ಕಿನ್ಯಲ ಇಜ್ಜಿ ಈತೇ ಕಿನ್ಯ ಕಂಡಿತ್ತೀನಿ ಬೊಕ ಮೂಲು ಕಂಡಿ ಇತ್ತುಜಿ ಬೊಕ ಫುಲ್ ಡೌನ್ ಇತ್ತಿ ತಲೆ ಮೂಲು ಒಂದು ಉಂಡು ತಲೆ ಈತ ಇತ್ತೀನಿ ಈತೆ ಈತ ಇತ್ತೀನಿ ನಮ್ಮ ಕಿಚನ್ದ ಈತಡೆ ಬಂದಿತ್ತಡು ಆತೆ ಡೌನ್ ಇತ್ತೀನಿ ಪಂಡ ಒಡಿಲ್ ಒಂದು ಒಡಿಲ್ದಿಲ್ಲ ಇಂಚ ಫುಲ್ ಇಂಚ ಕ್ರಾಸ್ ಆದ್ ಅಂಚ ಇತ್ತುಂಡು ಅಂಚ ಬೊಕದ ಅದನ್ನಾಗ ನಮ್ಮ ಈ ಒಂಜಿ ಒಡಿಲ್ ತಾರೆ ಮಾತ ಬೂರ್ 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 ಬೂರ್ದು ಒಡಿಲ್ ಮಾತ ಸುಮಾರು ಬುಡಾರೆಗೆ ಸುರಾಣೆ ಎಂಕ್ಲೆಗ್ ಉಂದೇ ಆಂಡ್ ಮರಿಯಲಡ್ ತಾರೆ ಬೂರ್ನು ಉಲೆ ನೀರು ತೋರುನು ಮಸ್ತ್ ಕಿರಿಕಿರಿ ಅದು ಪೋಂಡು ಅಂಚ ದಾದನ್ನಾಗ ಈ ಸಲ ಎನ್ನ ಕಂಡನಿ ಇಂಚ ಶೀಟನ್ನು ಪಾಡ್ದಿರು ಇಂಚ ಶೀಟ್ ಬೊಕ್ಕದ ಅದನ್ನಾಗ ಕಲ್ಲು ಕಟ್ಟದು ಕಂಡಿ ಮಾತ ಕಲ್ಲು ಕಟ್ಟದು ಕಂಡಿ ಮಾತ ಕುಲ್ಲದು ಬೊಕ ಮಿತ್ತಡು ಒಂಜಿ ಮೂಜಿ ಸ್ಟೆಪ್ ದಾತು ಕಲ್ಲನ್ನು ಏರ್ಪಾದು ಇಂಚ ಶೀಟ್ ಮಾತ ಮಲ್ದಿರು ಈ ಸಲ ಒಂಜಿ ಬೇಲೆ ಮಲ್ದಿರು ಅಂಚ ಮಾತ ಕೆಲಸ ಆವೋಡು ಪಂದಾಂಡ ನಮಕ್ ಪುರ್ಸೋತುಲ ಬೋಡು ಬೊಕ್ಕದ ಅದನ್ನಾಗ ನಮ್ಮ ಫ್ರೀ ಉಪ್ಪೊಡು ನಮ್ಮ ಫ್ರೀ ಪನ್ನಾಗ ಹೆವಿ ಫಂಕ್ಷನ್ ಆಂಡ್ ಫಂಕ್ಷನ್ ಒಂಜಿ ದಿನ ಐತಾರ ಐತಾರವರೆಗೆ ಒಂಜಿ ದಿನ ರಜೆ ಇತ್ತಂಡ ಅಲ್ಪ ಮುಲ್ಪ ಪೋಪಿನನೆ ಆಪುಂಡು ಪಂಡ ಆರು ಲೈನ್ ಸೇಲ್ದ ಲೈನ್ ಸೇಲ್ದಾರತಿ ಅಂಚ ಅದು ಅಂಗಡಿ ದಕಲ್ನ ವಡ್ ಫ್ಯಾಮಿಲಿ ದಕಲ್ನ ಫ್ಯಾಮಿಲಿ ದಕಲ್ನ ಫಂಕ್ಷನ್ ಆ ಥರ ತಿಕ್ಕುಜಿ ವಾರದ ನಡುಡು ಪೂರ ಇತ್ತಂಡ ಅಂಡ ಸಂಡೇ ಜಾಸ್ತಿ ಅದು ಅಡೆಗೆ ತಿಕ್ಕುನು ಅದನ್ನ ಅಂಗಡಿ ದಕಲ್ನ ಫಂಕ್ಷನ್ ದಾಯಪಂಡ ಅಂಗಡಿ ದಕುಲು ಪಾಪ ಅಗಲೆಗ್ಲ ರಜೆ ಉಪ್ಪೊಡು ಬಂದು ಐತಾರನೆ ದೀಪೇರು ಬರ್ಪಿನಗುಲ ಈಸಿ ಅವಳು ಬಂದು ಅಂಚ ಅದು ಐತಾರ ಐತಾರ ಅರೆಗ್ ಫಂಕ್ಷನ್ ಅವನಿತ್ತು ಅಂಚ ಅರೆ ಫ್ರೀ ಆವಂದೆ ಬೊಕ ಜಾತ್ರೆ ಅವು ಒಂದು ಪೂರ ಆಂಡ ಐತ ಪಿರೋಡ್ಲ ಪೋಡಾಪು ಅಂಚ ಈ ಕೆಲಸ ಫಿನಿಶ್ ಆಪಿನ ಅಡೆಗೆ ಒರಿದಿನಿ ಅಂಚ ನಾನು ಐತೆ ಮರಿಯಲ್ಲ ಬತ್ತನ ಗೊತ್ತುಜ್ಜಿ ಎಂಕದಾಲ ಅಮಸಾರಿಜ್ಜಿ ಆನು ಪಂಡ ನಿಧಾನನೆ ಪ್ರಧಾನ ಪೆರ್ದೆ ಅಂಚ ಎನ್ನ ಕಂಡನಿ ಅವು ಯಾನ್ಲ ಅವೆನಿ ಫಾಲೋ ಮಲ್ಪುನು ಅಂಚ ತೂಪಿನಗಲೆ ಅಂತ ಊರು ಆಪುಂಡು ಏನು ಇಂಚಿನ ಕಿಚನ್ ಅಂಚೆ ಇಂಚ ಅಂದ್ ಆಂಡ ದುಂಬುದಾಗಲ್ನ ಕಿಚನ್ ತೂವನಾಗ ಎಂಚ full kitchen room ಕರಿ ಕಟ್ಟದು ನೆತ್ತಲೆಕ ಉಪ್ಪುಂಡು ದಾಯಪನ ಉಲೇಡೆ ದಿಕ್ಕಿಯಲ್ಲ ಇತ್ತೆದಾಗಲು ಅಂಚ ಪೈಂಟ್ ಕೊಡ್ದು ಆಗಲೆ ಟೈಲ್ಸ್ ಪಾಡೋಡು ಅವು ಪಾಡೋಡು ಒಂದು ಪಡ ಮಲ್ಪುವೆರ್ ಅಂಚ ಅದ್ ನಮಕ್ ತೂವನ ಒಂಚೂರು ಉರು ತಲ್ಕ ಪೂರ ಆಪಿನ ಸಹಜ ಆಂಡ ಎಂಕ್ ದಾಲ ಹೆಂಗೆ ಗೊತ್ತುಂಡು ಒಂದು ಕೆಲಸ ಆಪುಂಡನ ಚೇಂಜಸ್ ಆಪುಂಡು ಬೊಕ ಪೈಂಟ್ ಪಾಡೋಡು ಬೊಕ ಇಂಚನೆ ಉಪ್ಪುಜ ಬಂದು ಐಕೋಸ್ಕರ ಯಾನ ಏನಾತ್ ಮಂಡೆಗೆ ತೊಂದರೆ ಪೋಪುಜಿ ಪಂಡ ನಮ್ಮ ಮಲ್ಪುನ ಲೇಟ್ ಬಂದ ಆಂಡಲ ಬೇಲೆ ಆಪುಂಡತೆ ಪನ್ಪಿನಂಜಿ ಉಂದುಂಡು ಕಾನ್ಫಿಡೆಂಟ್ ಉಂಡು ಅಂಚ ಅದು ನಿಗಲು ಕಮೆಂಟ್ ಮಲ್ದರತೆ ಐಕೋಸ್ಕರ ಯಾನ್ ಪನ್ನಿ ಒಂದು ಸಾರ್ನೆ ಮಲ್ಪರೆ ಉಂಡು ಬೇಲೆ ಬಾಕಿ ಉಂಡು ಪಂಡ ಬೇಲೆ ಅವರೆಗ್ ಪೊಯ್ಯ ಪೂರ ಬರೋದು ಪೊಯ್ಯ ಮಾತ ತಿಕ್ಕುಜಿ ಅಂಚ ಅದು ಅಂತೆ ಬೇಲೆ ಅಂತೆ ಸ್ಲೋ ಆವೊಂದುಂಡು ಬೇಲೆ ಅಂಚ ಕಿಚನ್ದ ಈ ಸಲತ್ತ ಒಂಜಿ ಡಿಫ್ರೆನ್ಸ್ ಉಂದೆ ಬೊಕ್ಕ ಅವು ಈ ಬೇಲೆ ಉಂಡತೆ ಈ ಬೇಲೆ ನೆನ್ನ ಕಂಡನಿಯ ಮಲ್ದಿನಿ ಏರ್ಲ ಬೇತೆ ಮೇಸ್ತ್ರಿನಕುಲು ಎರೆಲ್ನ ಪಸದಿಜೆರ್ ಪಾಪ ಆರೆ ಮಲ್ದಿನಿ ಸ್ವತಃ ಪಂಡ ಆರ್ ಮೇಸ್ತ್ರಿದ ಪೂರ ಒಂಜಿ ಟೈಮ್ ಮೇಸ್ತ್ರಿ ಕೆಲಸ ಮಲ್ದಿನಾರಿಗೆ ಅಂಚಾದ್ ಆರೆ ಪಾಪ ಮಲ್ದಿರ್ ಬೊಕ ಶೀಟ್ ಕನತದ ಕನದಿನ ಮೇರೆ ಬೊಕ ಪಾಡ್ದಿನ ಪೂರ ವೆಲ್ಡಿಂಗ್ ದಗುಲೆ ಒಂಜಿ ಶೀಟ್ ದ ಮಾತ ಬೇರೆ ಅವು ಮೇರೆ ಗೊತ್ತುಜ್ಜಿ ಗೊತ್ತಿತ್ತುಂಡ ಮಲ್ದಿರ ದಾನೆ ಆರಿ ಆಂಡ ಪೂರ ಮಲ್ತಂಡಲ ಪಾಪ ಪಿದೆಲ್ಲ ಪೋದು ಬೆನೋಡು ಅಂಜನಕಲ್ನ ಲೈಫ್ ಅಂತೂ ಮಸ್ತ್ ಬಂಗಂದೆ ಪನೊಲಿ ಪಂಡ ನಮ್ಮ ಎನ್ನುವ ಪೊಂಜನಕಲ್ನ ಲೈಫೇ ಬಂಗ ಜೋಕ್ಲೆನ್ ತೂಡ ಅಂಚ ಇಂಚ ಆಂಡ ಅಂಜನಕುಲ ಪಾಪ ಜವಾಬ್ದಾರಿ ಪನ್ಪಿನೇನ ಪುಗ್ಗೆಳ್ಳ ದೀವೊಂದು ಮಾತಲ ಅಕುಲು ನಿಭಾಯಿಸವೆರ್ ತೂಲೆ ಅವ್ಲು ಒಂಜಿ ಗ್ರೇಟೆ ಅಂಚ ಮಾತ ಅಂಜನಕ್ಲೆಗ್ ಅನ್ಪಿನ ಎನ್ನ ಕಂಡನಿಗ್ ಮಾತ್ರ ಅನ್ಪಿನತ್ತು ಅಂಚ ಪೊಂಜೋನಕುಲ್ಲ ಅಂಜೋನಕುಲ್ಲ ಆತ್ ಎಫರ್ಟ್ ಪತ್ತುಂಡ ಮಾತ್ರ ಜೀವನ ಪೋಪಿನಿ ಅಂಚ ಈ ಕೆಲಸ ಫಿನಿಶ್ ಆಪುಂಡು ಅಂತ ಸ್ಲೋ ಉಂಡು ಆತೆ ದಾಲ ವೀಡಿಯೋಸ್ ಮಲ್ತ ಪಾಡ್ದುಜಿ ಶೀಟ್ ಒಂದು ಒಡಿಲ್ ಜಪ್ಪುನ ಅವು ಪೂರ ಮಲ್ದುಜಿ ಒಡಿಲ್ ಜಪ್ಪುನ ಪೂರ ಎನ್ನ ಅಮ್ಮ ಬೈದೆರ್ ಎನ್ನ ಅಮ್ಮ ಮಸ್ತ್ ಹೆಲ್ಪ್ ಮಲ್ದೆರ್ ಫುಲ್ ಒಡಿಲ್ ಮಾತ ಗೆತ್ತುದು ಕ್ಲೀನ್ ಮಲ್ಪರೆ ಮಸ್ತ್ ಪಂಡ ಮಸ್ತ್ ಬೇಲೆ ಇತ್ತುಂಡು ಈ ಕರಿ ಬಾಸ್ಮತಿನ ಇಲ್ಲತ್ತೆ ದುಂಬುದ ಅಂಚಾದ್ ಅಂಚ ಅಮ್ಮ ಬೈದಿತ್ತೆರ್ ಬೇಲೆ ಆತುಂಡು ಸುಮಾರು ಬೇಲೆ ಅಮ್ಮ ಹೆಲ್ಪ್ ಮಲ್ದೆರ್ ಅಂಚಾದ್ ಎಂಕ್ಲ ಅಂತೆ ಆಧಾರ ಅಂಡಿಚಿ ನಾನು ಒರ್ತೆ ಮಲ್ಪೊಡತೆ ಅಂಚಾದ್ ಬೊಕ ನಮ್ಮ ಎರೆಲ್ನ ಪಂಡಲ ಬೊಕ ಎಲ್ಲ ಅವ್ಲ ಆಗುಲು ಉಂದು ಮಲ್ಪೆರೆ ಐಕೋಸ್ಕರ ಎರ್ನಲ ಬೊರ್ಚಿ ಪಂದ್ ಅಂಚ ಎರೆರ್ನ ಮನಸ್ಸುಡು ಏನೇನು ಉಪ್ಪುನಂದ್ಲ ಪಂಡ್ರೆ ಆಪುಜಿ ನಮ್ಮ ಎದ್ದುರುಡು ಎಡ್ಡೆಡ್ ಪಾತೆರಿಯಡಲ ಪಿರೋಡ್ ಎಂಚ ಉಪ್ಪುನಂದ್ ನಮಕ್ ಗೊತ್ತಿಪ್ಪುಜಿ ಅಂಚಾದ್ ಕೆಲವರು ಎನ್ನುಂಡು ಪಿರೋಡ್ ಏನ ಪಾತ್ರೆ ನಮಗ್ ದಾದ ಪಂದ್ ಆಂಡ ಬೊರ್ಚಿಂದ್ ಅಂಚ ನಮ್ಮ ಇಲ್ಲ್ ನಮನೆ ಪೊರ್ಲು ಮಲ್ಪೊಡು ನಮನೆ ತೂವೊನೊಡು ಒಂದತ್ತು ಬಲೆ ಯಾಂತೆ ನಿಗಳ್ನ ಪಾತೆರ್ ಪಾತೆರ್ದು ಎನ್ನ ಕಂಡನಿತೆ ಬತ್ತ್ ಮುಟ್ಟುವೆರ್ ದಾನೆ. ದಾಯದೆ ಒಂದು ಇರ್ನ ಯಾಸ ಓ ಹೆಲ್ಮೆಟ್ ಅಮ್ಮಗೆ ಹೆಲ್ಮೆಟ್ ಕಾಣದ ಜೇರ್ ಅರೆಗದಿಲ್ಲ ಅಮ್ಮಗೆ ಹೆಲ್ಮೆಟ್ ಕಾಣದ ಜೇರ್ ಅವ ಯಾನಿಗೆ ತೊಂದಿನ ಅಂದೆ ಇರಡ ಪಂಚ ನಮಸನ ಪೋಚಿ ಹೆಲ್ಮೆಟ್ ಗೆ ತನಕ ಪಾರ್ಬೋದು ಪಂತೇರು ತುಂಬ ಅಂಚಾತನ್ ಬೇರೆ ಪಂಚನ ಹೆಲ್ಮೆಟ್ ಗೆ ಮಲ್ಲೇಜ್ ಮಲ್ಲೇಜ್ ಇದಕ್ಕೆ ಯಾವತ್ತ ಬೆದರಾಬಾದ್ ಬರ್ರೆ ಮಲ್ಲೆಜ್ಜಿ ಪನ್ನಿ ಪನ್ನಿ ಪನ್ಪಿನ ದಾದ ಓಪಣ ತೆಂಡೂರು ಯಾವಂಡೆ ಈರಲ್ಲದಲ್ಲ ಕುಂದತ್ತು ಬಂಡೆ ಫ್ರೆಶ್ ಮೀನತ್ತದೆ ಬಂಡೆ ಫ್ರೆಶ್ ಮಗ ಅಂಡಿರು ಯಾವಂಡೆ ಹಿಂಗೆ ಗೊತ್ತುಂಟು ಬಂಡೆ ಹಿಂಗೆ ಮೀನು ಕೊನೋದು ಗೊತ್ತುಂಟು ಅನುಭವ ಉಂಡು ಖಾಲಿ ತಿಂತಿನ ಮಾತ್ರ ಅತ್ತೆ ಆಯ್ತಾ ಒಂದು ಗೊತ್ತಾಗ ಬುಗ್ಗು ತಿತ್ತು ಮಗ ನಾನಾ ಇಂದೆ ನಾನ ಹೌದಾ ಅದೇ ಮೆಂಡಿಗಿಂದ ಕಲ್ಲ ಏನ ಪನ್ಪಾರ ಇರು ಜೀಲ್ದಾಗಲ್ಲ ನಾನು ಎಂಕೆದೆ ನಾನ ನಾನು ಎಂಕಿ ಅಂದ ಅಂದ ಅಂದ್ ಒಂದು ಎಂಕೆ ಆಪಣ ಎಂಕತ್ತ ಬಂಗುಡೆ ಬಂಗುಡೆ ಅಪಣ ಬಂಗುಡೆ ಬಂಗುಡೆ ಫಿಶ್ ಬಂಗುಡೆ ಮೀನು ಬಂಗುಡೆ ಕಟಪಾಡಿದ ಬಂಗುಡೆ. ಮಲ್ಲ ಮಲ್ಲ ಕೊಡ್ತಿರದಿ ಮಲ್ಲ ಕೊಡ್ತೀರಿಂದು ಮೀನು ಮಲ್ಲ ಮಲ್ಲ ಉಂಡಿಂದು. ಹ್ಮ್ ಫ್ರೆಶ್ ಉಂಡಿ ಪರಿಮಳ ಉಂಡು, ಫ್ರೆಶ್ ಉಂಡವೇ, ಫ್ರೆಶ್ ಉಂಡು. ಝೀಲ್ದಾಗಲ್ನ ರೈನ್ ಕೋಟ್ ದೂಯಿಲಕ್ಲೆ ವೀಡಿಯೋ ಎದುರುಡು. ಒಂದು ಬಂಡಾರ ಅಡ್ ಫ್ರೀ ಬರ್ತೀನಿ. ಹಾಯ್ ಕುಂಡಕ್ಕೆ ಇದು ಆನಿಲ್ಲ ಝೀಲ್ದ ಕಾಣದಿನಿ. ಜಿಲ್ಲೆ ತೆಗೆದಿನಿ. ಅವು ಅದು ದಿಕ್ಕದಿನ. Road side ಲಾಯ್ಕ್ ಪರ ಸಾರಪ್ಪ ಎಮ್ಮನದು ಐತಿ. ನಮ್ದೇ. ಮಗ ಅದೇ quality. Times like all you want to do is run. Hear me out, hear me out. ಝೀಲ್ದಾಗಲ್ನ rain coat ಅಂತೂ ಮಸ್ತ್ ಲಾಯ್ಕ್ ಉಪ್ಪುಂಡು. ಅಂಚ ಅದು ಮೇರ್ ಝೀಲ್ದಾಗಲ್ನ ರೈನ್ ಕೋಟ್ ಕಂದಿರು. ಎಂಕ್ ರೈನ್ ಕೋಟ್ ಮೆರ್ನ ಇತ್ತಂದು ದುಂಬುದ, ಅಂಚ ಅವೇನೆ ಪಾಡೊಂದಿತ್ತೆ. ಅಂಚ ಇಂಚ ಪೋನಗ ಆಂಡ ಈ ಸಲ ಅಂಚತ್ತು, ಈ ಸಲ ಡೈಲಿ ಎಂಕ್ ಪೋನಗ rain coat board ಪನ್ನೀಕ್ ಲಾಯ್ಕದ ಕನದಿರು, ಮಸ್ತ್ ಶೋಕ್ ಉಂಡು. ಅಂಚ ಝೀಲ್ದಾಗಲ್ನ ಅಂತೂ ಬೆಸ್ಟ್ ಇಂದೆ ಮನೋಲಿ. ಎಂಕಂತೂ ಮಸ್ತ್ ಖುಷಿ ಆಂಡು ರೈನ್ ಕೋಟ್ ಕನದಿನ, ಕಲರ್ನ ಮಸ್ತ್ ಲಾಯ್ಕ್ ಉಂಡು. ಮಧ್ಯಾಹ್ನದ ಅವನ ಸಾಯಿಬೊಕ್ಕ ಮೂಲ ಮೀನ್ದ ಮಸಾಲಾಗ್ ಸಾಮಾನು ಮಾತ ಗೆತ್ತಿದ್ದೀನಿ ಏನೈತೆ ಕಡೆರೇಗದಕ್ಕ ಮಿಕ್ಸಿಡ್ ಪಾಡೊಂದುಲ್ಲೆ. ಒಂಚೂರು ಅರ್ಧದಾತ್ ಮಿಕ್ಸಿಡ್ ಸಣ್ಣ ಮಲ್ತದ ಐಡ್ ಬೊಕ್ಕ ಗ್ರೈಂಡರ್ಗ್ ಪಾಡ್ಗ ಬಂದು ಇಜ್ಜಿಂಡ ಗ್ರೈಂಡರ್ ಗಡಿ ಗಡಿ ಬಂದ್ ಆಪುಂಡು. ಅಂಚ ಅದು ಒಂತೆ ಮಿಕ್ಸಿಡ್ ಸಣ್ಣ ಮಲ್ತದ ಬೊಕ್ಕ ಗ್ರೈಂಡರ್ ಪಾಡ್ಗ ಬಂದು ಸಣ್ಣ ಮಲ್ತೊಂದುಲ್ಲೆ. ಮೀನ್ದ ಕೈಪು ಬೊಕ್ಕ ಕೋರಿದ ಕೈಪುಗು ಗ್ರೈಂಡರ್ದ ಸಣ್ಣ ಆಂಡ ಐತ ಒಂಜಿ ಪರಿಮಳ ಮಸ್ತ್ ಶೋಕು ಕಲ್ಲಡ್ ಸಣ್ಣ ಆಯಿನ. ಅಂಚದ ಯಾನ್ ಬಾರಿ ಬಾರಿ ಅಪರೂಪಡ್ ಪಾಡುನು. ಅಂಚ ಇನಿ ಪಾಡ್ಗ ಪಂದ್ ಬೊಕ್ಕ ಗ್ರೈಂಡರ್ ಇಡ್ಲ ಇದೆಲ್ಲ ರನ್ ಮಲ್ತೊಂದಿತ್ತ್ಂಡ ಮಾತ್ರ ಯಾನ್ ರನ್ ಮಲ್ಪುನ ಬಾರಿ ಕಮ್ಮಿ. ಅಂಚಾದ್ ಅವು ಗಡಿ ಗಡಿ ಬಂದ ಊರುಂಡು. ಅವು ಒಂಜಿ ಕಿರಿಕಿರಿಲ ಆಂಡಲ ಕೈಪೆಂತ್ ಶೋಕ್ ಆಪುಂಡು. ಮೀನ್ಲ ಮಲ್ತದ ಮೀನ್ ಲಾಯ್ಕ್ ಮಲ್ತದ ಲುಂಬುದು ದಿಯೆ ಬಂಗುಡೆ ಮಲ್ಲ ಮಲ್ಲ ಉಂಡು, ಬೊಕ್ಕ ಒಂತೆ ಕಮ್ಮಿನಲ ಉಂಡು ಬಂಗುಡೆ. ಅಂಚನೆ ಅರೆಪುಲ ಕೊದ್ದಿ ಕೊದ್ದಿಯರೆಗ್ ದೀವೊಂದುಲ್ಲೆ. ಇದೇದ ವಾತಾವರಣ ಮೋಡಮಯ, ಮೋಡ ಕವಿದ ವಾತಾವರಣ. ಈ ಸೈಡ್ ತೂನಗ ಸೂರ್ಯಮಯ. ಮೀನು ಮಾಡ್ತೀನಿ. ಅಂದಿ ಆತ್ ಪಕ್ಕಲ ಸೂರ್ಯದೇವರು ಕಣ್ಣುಗೆ ಹಾಕೊಂದುಲ್ಲೆ. ಬಡಿ ಮರದಾಡಿ. ನನ್ನ ಕಂಡನಿ ಮಲ್ದಿನ ಚಾ, ಏಲಕ್ಕಿ ಟೀ. ಬುಡಡ ಬುಡಡ ಮೈ ಚಾರ್ಲಿನ. ಕುಲ್ಲು ಪೋ ಕುಲ್ಲು ಮಕ್ಕ ಬಿಟ್ಪೆ. ಮೀನ್ದ ಕೈಪುಲ ರೆಡಿ ಆಂಡ್. ಅಂಚನೆ ಬಯ್ಯಡ್ ಗಂಜಿ ಮಲ್ತೀನಿ. ಅಂಚ ಅದು ಬೆಚ್ಚ ಬೆಚ್ಚ ಗಂಜಿ ದೊಟ್ಟುಗು ಮೀನ್ದ ಕೈಪು ಪಾಡೊಂದು ಇತ್ತೆ ರಡ್ಡ್ ರಡ್ಡ್ ವನಸ್ ಮಲ್ಪೊಡು. ಅಂಚ ದಾದನಾಗ ಎಂಕ್ ಮೀನ್ದ ಕೈಪು ಉಪ್ಪುನಾಗ ಎಂತು ಎದಾಗ ವನಸ್ ಮಲ್ಪುನು ಬಂದೆ ಆಪುನು. ಅಂಚೆ ಆತ್ಲ ಇಷ್ಟ ಎಂಕ್. ವನಸ್ ಆಯಿ ಬೊಕ್ಕ ಮೇರ್ ಇನಿ ಬಾ ಬಾಲೆ ಪನೊಂದಿತ್ತೆ ಐಸ್ ಕ್ರೀಮ್ ಕನ್ಲೆ ಪಂದ್. ಅಂಚ ಅದು tender coconut ice cream ಕಂದಿರು. ಮೆರೆಗ್ ದಾದನ್ನಾಗ ಒಂಜಿ different ice cream ಕನೋಡು, ಒರ ಕನತಿಲಕ್ಕ ಬೊಕ್ಕ ಒರ ಕನಪುಜಿ ಅಂತೆ ಬೇತೆ ಬೇತೆ ಟ್ರೈ ಮಲ್ತೊಂದಿಪ್ಪೊಡು. ಅಂಚ tender coconut ice cream ಬೊಂಡದ ಐಸ್ ಕ್ರೀಮ್ಗೆ ಒಂದು ಏನ ಬಾವೆನ ಏನನ್ನು ಗೊತ್ತುಜಿ ನೆಟ್, ಆಂಡ ಬಾವೆದನೆ ಫ್ಲೇವರ್ ಇತ್ತುಂಡು. ಅಂಚ ಇನಿತ ಒಂಜಿ ವಿಡಿಯೋ ನಿಗಲೆಗ್ ಇಷ್ಟ ಆಪಂದೇನ್ವೆ. ಇಷ್ಟ ಆಂಡ ಎನ್ನ ವಿಡಿಯೋಗೆ ಒಂಜಿ ಲೈಕ್, ಶೇರ್, ಕಮೆಂಟ್ ಮನ್ಪಲೆ. ಅಂಚನೆ ನನ್ನಲ ನಿಗಲ್ನ ಸಪೋರ್ಟ್ ಇಂಚನೆ ಉಪ್ಪಡು ಪನ್ನೊಂದು ಇನ್ನಿತ ವಿಡಿಯೋ ಮುಗಿತೊಂದುಲ್ಲೆ. Thank you for watching. ಸೊಲ್ಮೆಲು. ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರ್ಪೆ. ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.